ಓಂ ಶಾಂತಿ. ಮುರಳಿ ದಿನಾಂಕ ಉಂಡು 3/10/22. ಪ್ರಾತಃ ಮುರಳಿ ಬಾಪ್ತಾದ ಮಧುಬನ. ಮಧುರವಾಯಿನ ಜೋಕುಲೆ ನಿಕುಲು ಆತ್ಮಿಕ ಯೋಧರಾದುಲ್ಲರು. ನಿಕುಲೆಗ್ ಬಾಪಡ್ದು ಮಸ್ತ್ ಮಲ್ಲ ಮಲ್ಲ ಜ್ಞಾನದ ಗೋಲಿ ತಿಕ್ಕುದುಂಡು. ಒಯ್ರ್ದು ಮಾಯಾ ಶತ್ರುದ ಮಿತ್ತು ವಿಜಯನು ಪಡೆಪರು. ಬಾಬೇನಿ ನಮನ ರಕ್ಷಣೆ ಮಲ್ಪೆರೆಗೋಸ್ಕರ, ಮಾಯರ್ದು ರಕ್ಷಣೆ ಮಲ್ಪೆರೆಗೋಸ್ಕರ ನಂಗೆ ಎಡ್ಡೆಡ್ಡೆ ಯುಕ್ತಿಯುಕ್ತವಾಯಿನ ನಂಗೆ ಜ್ಞಾನ ಕೊಡ್ತೇರು. ಎಂಚ ಯೋಧರನ್ನು ರಕ್ಷಣೆ ಮಲ್ಪೆರೆ ಅತ್ತಂಡ ಈ ನಾಡುನ ಅತ್ತಂಡ ಈ ಭಾರತವನ್ನು ರಕ್ಷಣೆ ಮಲ್ಪೆರೆ ಈ ಯೋಧರನ್ನು ರೆಡಿ ಮಲ್ತೇರು. ಅಂಚನೆ ಆ ಆ ಯೋಧರಿಗೆ ದಾದ ಕೊಡ್ತೇರು, ಬೇತೆ ಬೇತೆ ನಮೂನೆದ ವೆಪನ್ಸ್ ಕೊಡ್ತೇರು. ಪಂಡ ಇತ್ತೆ ಬಾಂಬ ಅತ್ತಂಡ ಅಕ್ಲೆ ಬೋರ್ತಿನ ಒಂದು ಗನ್ ಇತ್ಯಾದಿ ಇಂಚಿನವು ಕೊರ್ದು ಅಕ್ಲು ಈ ದೇಶನ ರಕ್ಷಣೆ ಮಲ್ಪೆರು, ಅಕ್ಲೆಲ್ಲ ರಕ್ಷಣೆ ಮಲ್ತೊಂದುಲ್ಲೆರ್. ಅಂಚನೆ ನಮ ಇನಿ ಆತ್ಮಿಕ ಯೋಧರಾದುಲ್ಲ. ಪಂಡ ಆತ್ಮನು ರಕ್ಷಣೆ ಮಲ್ಪೆರೆ, ನಮನ್ ನಮ ರಕ್ಷಣೆ ಮಲ್ಪೆರೆಗೋಸ್ಕರ ನಂಕ್ ದಾದ ಕೊರ್ತೆರು ಬಾಬಾ, ಜ್ಞಾನದ ಗೋಲಿ ಕೊರ್ತೆರು, ಜ್ಞಾನದ ಯುಕ್ತಿನ ಕೊರ್ತೆರು. ಪ್ರಶ್ನೆ: ವಾ ರಹಸ್ಯನು ತೆರಿಯೊನ್ನೆರ್ದವರ ನಿಕುಲು ನಿಶ್ಚಿಂತ ಚಕ್ರವರ್ತಿ ಅದು ಬುಡ್ಪರು? ಉತ್ತರ: ಪೂರ್ತಿ ಡ್ರಾಮದ ರಹಸ್ಯನ್ ತೆರಿಯೊನ್ನೆರ್ದವರ ನಿಶ್ಚಿಂತ ಚಕ್ರವರ್ತಿ ಅದು ಬುಡ್ಪರು. ಪಂಡ ಡ್ರಾಮ ಪಂಡ ಇಂಚಿನ ಯಾನು ಪಂಡ ಏರು, ಯಾನು ಒಲ್ತು ಬೈದಿನಿ, ಇಂದು ಏತು ಸಮಯ ಮುಟ್ಟ ಉಪ್ಪುಂಡು, ಯಾನು ಮೂಲಿ ಏತು ಸಮಯ ಮುಟ್ಟ ಉಪ್ಪೆ, ಯಾನು ಏತು ಸಮಯದಿಂಚಿ ಉಲ್ಲೆ, ಇಂದು ಪೂರ ರಹಸ್ಯ ಇನಿ ಬಾಬಾ ನಂಗೆ ಪಂಡು ಕೊಡ್ತೀರು. ಐನೆರ್ದವರ ನಮ ನಿಶ್ಚಿಂತವಾದುಲ್ಲ. ಒವ್ವೇ ಸಮಸ್ಯೆ ಬರಡು, ಒವ್ವೇ ಸಂಗತಿ ಅವಡು ಎಂಚಿನ ಅಂಡಲ್ ನಂಗೆ ಬೇಜಾರು ಬೇನೆ ಬರ್ಪುಜಿ. ಕಾರಣದಾದ ಐಡ್ ದುಂಬೆ ನಂಗೆ ರಹಸ್ಯ ಅಂತ ತೆರಿಪದೇರು. ಎಲ್ಲ ಇಂಚಾಪುಂಡು, ಎಲ್ಲ ಇಂಚಾಪುಂಡು ಅಂದ್ ಬಾಬಾ ಪ್ರತಿ ಒಂಜೆತ ರಹಸ್ಯ ನಂಗೆ ತೆರಿಪದು ಕೊಡ್ತೇರು. ಐದವರ ನಮ ನಿಶ್ಚಿಂತ ಆದುಪ್ಪ. ನಮ್ಮ ಪರಾತ್ ಲೆಕ್ಕಾಚಾರವನ್ನು ಸಮಾಪ್ತಿ ಮಲ್ತದು. 21 ಜನ್ಮಗು ಜ್ಞಾನ ಯೋಗರ್ದು ನಿಕಲ್ನ ಜೋಳಿಗೆನು ಜಿಂಜಾಂದುಲ್ಲರು ಪಂಡದು ನಿಕುಲೆಗ್ ಇತ್ತೆ ತೆರಿದೀನಿ. ಪಂಡ ದುಂಬು ಗೊತ್ತಿಜಾಂಡು ಎಂಕುಲು ಬಾಬಾ ತಿಕ್ಕುವೆರು ಅತಂಡ ಬಾಬಾರ್ದು ಎಂಕುಲಿಗೆ ಇಂಚಿನೊಂಜಿ ಸತ್ಯ ಸಂಗತಿ ಗೊತ್ತಾಪುಂಡು, ಎಂಕುಲು ಜನ್ಮ ಜನ್ಮಾಂತರಡ್ಲ ಪ್ರಾಪ್ತಿನ ಅನುಭವಿಸ ಪಂಡ್ದು ಎಂಕುಲೆಗ್ ದುಂಬು ಗೊತ್ತಿಜಾಂಡು. ಏಪ ಬಾಬಾ ಬತ್ತೆರ, ಏಪ ಬಾಬಾ ಈ ಸತ್ಯದ ಜ್ಞಾನವನ್ನು ಅರ್ಥ ಮಲ್ಪೆರ ಅಪಗ ಗೊತ್ತಾಂಡು ಬಾಬಾರ್ದು ನಂಗೆ ಜನ್ಮ ಜನ್ಮಾಂತರದಲ್ಲ ಪ್ರಾಪ್ತಿ ನಂಗೆ ತಿಕ್ಕುಂಡು ಪಂಡ್ದು. ಅವು ನಂಗೆ ತೆರಿದಿನಪ್ಪ ಬಾಬಾ ಬತ್ತಿಯಪ್ಪ. ನಮ್ಮ ಶಿವಬಾಬನ ಪುಲ್ಯಲ್ಲಾದುಲ್ಲ. ಪಂಡ ಬ್ರಹ್ಮ ಬಾಬನ ಮೂಲಕ ನಮ್ಮನ್ನು ಬಾಬಾ ದತ್ತು ದೇತೊಂದೇನೆ. ಐದವರ ಶಿವಬಾಬಾ ತಾತಾಯರು ನಮ್ಮ ಪುಲ್ಯಲ್ಲು, ಬ್ರಹ್ಮ ಬಾಬಾನ ಜೋಕುಲಾದುಲ್ಲ ನಮ್ಮ. ಐನೆರ್ದವರ ವಾ ಪಾತೆರದ ಚಿಂತೆ ಮಲ್ಪೊಡು ಒಂದು ಬಾಬಾ ಕೇನೇರು. ಗೀತೆ: ಅದೃಷ್ಟನು ಬೆಳಗಿಸದು ಬೆಳಗಿಸಲೇ, ಅದೃಷ್ಟನು ಬೆಳಗಿಸಲೇ, ಬೆಳಗಿಸದೆ ಬೈದಿನಿ ಪನ್ಪೇರು. ಅದೃಷ್ಟನು ಬೆಳಗಿಸ ಒಂದು ಬೈದಿನಿ ಎಂದು. ಓಂ ಶಾಂತಿ. ಎನ್ನ ಮುದ್ದಾಯಿನ ಜೋಕುಲೆ ನಿಕುಲು ಗುಪ್ತ ಸೇನೆ ಆದುಲ್ಲರು. ಬೊಕ್ಕ ನಿಕುಲು ಜೋಕುಲೆಗ್ ಜ್ಞಾನ ಅಸ್ತ್ರ ಮಲ್ಲ ಮಲ್ಲ ಗೋಲ ತಿಗದನು. ಜ್ಞಾನದ ಅಸ್ತ್ರದ ಮಲ್ಲ ಮಲ್ಲ ಗೋಲ ತಿಗದನು ಅನ್ಪೇರು ಬಾಬಾ. ಇಂದು ಅವೇ ಗೀತೆದ ಭಾಗ, ಅವೇ ಎಪಿಸೋಡ್ ಆದುಂಡು. ಪಂಡ ಡ್ರಾಮದ ಪಾರ್ಟ್ ಕೂಡ ಮಲ್ತೊಂದುಲ್ಲರು ಪಂದ್ ನಿಕಲೆ ಗೊತ್ತುಂಡು. ಪಂಡ ನಂಗೆ ಗೊತ್ತುಂಡು ಇತ್ತೆ ಕುಡಲ ಅವೇ ಡ್ರಾಮ ನಡತೊಂದುಂಡು, ಅವೇ ಪಾರ್ಟ್ ಮಲ್ತೊಂದುಲ್ಲ ಅಂದ್ ನಂಗೆ ಕೂಡ ಗೊತ್ತುಂಡು. ಒಂಜೇ ಗೀತೆಗ್ ಮಹಾಭಾರತ ಯುದ್ಧದ ಸಂಬಂಧ ಉಪ್ಪುನಿ. ಈ ಮಹಾಭಾರತ ಯುದ್ಧದ ಸಂಬಂಧ ಈ ಒಂಜಿ ಗೀತೆಗ್ ಮಾತ್ರ ಉಪ್ಪುನಿ. ನಿಕುಲು ಜೋಕುಲು ಗುಪ್ತ ಸೇನೆ ಆದುಲ್ಲರು. ಪಂಡ ಇನಿ ಅಕುಲು ಪೂರ ದಾದ ಮಲ್ಪೆರ್ ಪಂಡ ಗಡಿ ಕಾಪೆರೆ ಅಕುಲು ಪಬ್ಲಿಕ್ ಉಪ್ಪೆರು. ದಾಯೆ ಪಂಡ ಏಪ ಶತ್ರುಲು ಅಟ್ಯಾಕ್ ಮಲ್ಪೆರ್ ಪಂದ್ ಏರೆಗ್ಲ ಗೊತ್ತುಪ್ಪುಜಿ. ಐಕ್ ಅಕುಲು ಪಬ್ಲಿಕ್ ಆದೇ ಅಲ್ಪ ತಿರ್ಗೊಂದುಪ್ಪೆರು, ತೂವೊಂದುಪ್ಪೆರು, ಹದ್ದಿನ ಕಣ್ಣುಡು ತೂವೊಂದುಪ್ಪೆರು. ಅಪಗ ನಮ ಎಂಚಾದುಲ್ಲ ಗುಪ್ತ ಸೇನೆ ಮಾತೆರ್ನ ಒಟ್ಟಿಗೆ ಇತ್ತುಂಡಲ ನಮ ಗುಪ್ತವಾದುಪ್ಪುವ. ಎಂಚ ಗೋಳ ಸ್ವಚ್ಛ ಆವಡು ಪಂದ್ ಮನುಷ್ಯರು ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲೆರ್. ಅಂಚನೆ ಶಿವಬಾಬಲ ಸಹ ಬ್ರಹ್ಮನ ಮೂಲಕ ನಿಕಲೆಗ್ ಮಸ್ತ್ ಎಡ್ಡೆ ಜ್ಞಾನದ ಗೋಲನು ಕೊರೊಂದುಲ್ಲೆರ್ ಪಂದ್ ಪನ್ಪೆರು. ಪನ್ನಗ ನಿಕುಲು ಮನುಷ್ಯರಿಗ್ ಗೀತೆದ ಪಾರ್ಟ್ ಕೂಡ ಮಲ್ತೊಂದುಲ್ಲೆರ್. ಪಂಡ ಗೀತೆದ ಪಾರ್ಟ್ ಇತ್ನೆಟ್ಟ ನಂಗೆ ಗೊತ್ತಿಜಾಂಡು ಏರು ದಾದ ಸಂಗತಿ ಪಂಡು ಗೀತೆನೇ ಸತ್ಯ ಪಂದ್ ನೆಂತಿತ್ತ. ಅಪಗ ಆ ಗೀತೆದ ಗೀತೆ ಒಲ್ತು ಬೈದುಂಡು ಏರು ಮಲ್ತಿನಿ ಪಂಡ್ದಲ ಗೊತ್ತಿಜಾಂಡು. ಇತ್ತೆ ಬಾಬಾ ದಾದ ಮಲ್ತೆರು, ಬಾಬಾ ಬತ್ತುದು ಐತ ಸತ್ಯನು ಪನೊಂದುಲ್ಲೆರ್. ಪಂಡ ಗೀತೆ ಪಂಡ ಏರು ಮಲ್ಪಿನಿ, ಶಿವಬಾಬಾ. ಅಪನ ಶಿವಬಾಬನ ಈ ಮಹಾವಾಕ್ಯನೇ ಗೀತೆಯದುಂಡು. ಬಾಬಾ ಧಾರಣೆಗಾದ ಮುಖ್ಯ ಸಾರ ಪನ್ಪೆರು. ಒಂಜಿ ಅಮೃತ ವೇಳೆ ಮುರುಳಿನ ಕೇನ್ಲೆ ಬೊಕ್ಕ ಪಾಯಿಂಟ್ ರಿಪೀಟ್ ಮಲ್ಪೊಡು. ಅಮೃತೇಲುಡು ಮುರುಳಿನ ಕೇನೋಡು ಬೊಕ್ಕ ಆ ಪಾಯಿಂಟ್ನು ಕುಡ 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 ಕೇನೊಂದುಪ್ಪೊಡು. ಅಪಗ ಬುದ್ಧಿಡ್ ಧಾರಣೆ ಆವೊಂದು ಪೋಪುಂಡು. ಮುರುಳಿನ ಅವಶ್ಯವಾದ ಬರೆಯೋಡು. ಖುಷಿ ಉಪ್ಪೆರೆ ನಿಕುಲ ಸಮಾನ ಮಲ್ಪುನ ಸೇವೆಯನ್ನು ಮಲ್ಪುಲೆ. ನಿಕುಲು ಸದಾ ಖುಷಿ ಉಪ್ಪಡಪ್ಪ. ಯಾನ್ ಖಾಲಿ ಮುರುಳಿ ಓದುಂಡೇವಾ ಅವುಲಾಪುಜಿ. ಬೊಕ್ಕ ಇಂಚಿನ ಯೋಗ ಮಲ್ತಂಡ ಆವನ ಅವುಲಾಪುಜಿ. ಮಾತಲ ಬೋಡು, ಮಾತಲ ಅಭ್ಯಾಸ ಬೋಡು. ಮಾತಾ ರೂಪಡ್ಲ ನಮ್ಮ ಅಭ್ಯಾಸ ಮಲ್ಪಡಾಪುಂಡು. ಒಂಜಿ ಮುರುಳಿ ಓದೋಡು, ಮುರುಳಿ ಬರೆಯೋಡು, ಐದೊಕ್ಕ ಯೋಗ ಮಲ್ಪೊಡು, ಐದೊಕ್ಕ ಮಲ್ಪವೊಡು, ಅಂಚೆನೆ ಸೇವೆಲ ಮಲ್ಪೊಡು. ಅಪಗ ದಾದಾಪುಂಡು ನಾನೋರ್ಯಾಗ ಏತ್ ನಿಕುಲು ಸೇವೆ ಮಲ್ಪರು ಆತ್ ನಿಕುಲ್ನ ಖುಷಿ ವೃದ್ಧಿ ಆವೊಂದು ಪೋಪುಂಡು. ರಡ್ಡ್ ಬ್ರಹ್ಮಬಾಬನ ಹೃದಯಡು ಏರ್ರೆ ಜ್ಞಾನ ಯೋಗಡು ತೀಕ್ಷ್ಣವಾದ ಪೋಡಾಪುಂಡು. ಬ್ರಹ್ಮಬಾಬನ ಸಮಾನ ಅವಡಂಡ, ಬ್ರಹ್ಮಬಾಬನ ಹೃದಯಗ್ ಪ್ರೀತಿ ದಿಕ್ಕೊಡಂಡ, ಬ್ರಹ್ಮಬಾಬಗ್ ನಮಡ ಆ ಪ್ರೀತಿ ಬರೋಡಂಡ ದಾದ ಅನ್ಪೊಡು ಜ್ಞಾನ ಯೋಗಡು ತೀಕ್ಷ್ಣವಾದ ಏತು ಸಾಧ್ಯ ಆತು ಯೋಗಡು ಜ್ಞಾನಡು ತೀವ್ರವಾದ ಪೋಡು. ನಂಬರ್ 1 ಉತ್ತೀರ್ಣರಾದ ಸ್ಕಾಲರ್ಶಿಪ್ ಪಡೆಯೋಡಾಪುಂಡು. ನಂಬರ್ 1 ಇಡು ಬರೋಡು ನಮ. ಒಂದೊಂಜಿ ಎಂಜಿನ ಅನ್ಪೇರು ರೇಸ್ ಆದುಂಡು ಮಾತೆನಲ ಎಂಚಿನ ಅನ್ಪೇರು ಪಂತ ಆದುಂಡು. ಐದವರ ನಮ ಈ ಪಂತೆಡು ನಮ ದಾದ ಅನ್ಪೊಡು ಸ್ಪೀಡ್ ಬೋಡು. ಏತು ಸ್ಪೀಡ್ ಪೋಪಾತು ನಂಗೆ ಸ್ಕಾಲರ್ಶಿಪ್ ತಿಕ್ಕೊಂಡು ಪಂಡ ನಂಗೆ ಪ್ರಾಪ್ತಿ ಜಾಸ್ತಿ ತಿಕ್ಕೊಂಡು. ವರದಾನ ಡ್ರಾಮಡು ಸಮಸ್ಯೆಗಳನ್ನು ಆಟ ಬಂದು ತಿರಿದು ಸಮರ್ಪಕವಾದ ಪಾತ್ರ ಅಭಿನಯ ಮಲ್ಪುನಂಚಿನ ಹೀರೋ ಪಾತ್ರಧಾರಿ ಭವ. ಹೀರೋ ಪಾತ್ರಧಾರಿ ಬಂದು ಏರಿಗೆ ಪನ್ಪೇರೊಂದಿತ್ತಂಡ ಏರಿಗೆ ಪನ್ಪೇರು ಪಂಡ ಏರ್ನ ಒವ್ವೇ ಪಾತ್ರ ಸಾಧಾರಣವಾದ ಒಪ್ಪೆರೆ ಬಲ್ಲಿ. ಪ್ರತಿ ಪಾತ್ರ ಸಮರ್ಪಕವಾದ ಉಪ್ಪುಂಡು. ಪಂಡ ಹೀರೋ ಪಾತ್ರ ಪಂಡ ಅಕುಲು ಮಾತೆಟ್ಲ ಸಮರ್ಪಕವಾದ ಉಪ್ಪೇರು. ರಾಜೆ ಪಂಡ ರಾಜನೇ ಅದು ಉಪ್ಪೆ. ಆಯ್ ಮಂತ್ರಿಯಾದ ವರ್ತನೆ ಮಲ್ಪುಜಿ, ದಾಸದಾಸಿಯಾದ ವರ್ತನೆ ಮಲ್ಪುಜಿ. ರಾಜೆ ಪಂಡ ರಾಜನಂಚೆನೇ ಪಾತೆರೊಡು, ರಾಜ ಲೆಕ್ಕನೇ ಉಪ್ಪೊಡು. ಐಕ್ ಹೀರೋ ಪಂಡ ಸಮರ್ಪಕವಾದ ಉಪ್ಪೊಡು. ನಮ ಏತೇ ಸಮಸ್ಯೆಲು ಉಪ್ಪಡು, ಎಂಚಿನನೇ ಪರಿಸ್ಥಿತಿಲು ಉಪ್ಪಡು, ಏರ್ನನೇ ಅಧೀನತೆ ಉಪ್ಪುಜಿ ಅಕಲಿಗೆ. ಏರ್ನಲ ಅಧೀನೋಡು ಬರ್ಪುಜಿ ಅಕುಲು, ಬರ್ಪುಜಿ ಅಕುಲು. ಅಧಿಕಾರಿಯಾದ ಸಮಸ್ಯೆನು ಆಟದ ರೂಪಡು ಪಾರು ಮಲ್ಪೇರು. ಆಟದ ರೂಪಡು ಪರಿಸ್ಥಿತಿನ ಪಾರು ಮಲ್ಪೇರು. ಅಕಲೆ ಸಮಸ್ಯೆ ನೆತ್ತವು ಒಂಜಿ ಆಟ ಆದುಪ್ಪುಂಡು ಅಕಲೆಗ್. ಆಟೋಡು ಸದಾ ಖುಷಿ ಉಪ್ಪುಂಡು. ಈ ಆಟೋಡು ದಾದ ಅನ್ಪುಂಡು ಈ ಸಮಸ್ಯೆ ಪನ್ಪುನ ಪರಿಸ್ಥಿತಿ ಪನ್ಪುನ ಆಟೋಡು ಅಕಲೆಗ್ ಸದಾ ಖುಷಿ ಉಪ್ಪುಂಡು. ಅವೊಂಜಿ ಎಂಚಿನ ಅನ್ಪೇರು ಈ ಉಚ್ಚುನು ಪುಂಗಿ ಉರ್ತುದು ಎಂಚ ಗೊಬ್ಬೆರು ಆ ಟೈಪ್ ಅಕಲೆಗ್ ಆಪುಂಡು. ಪುಂಗಿದ ರೂಪಡು ಆ ಸಮಸ್ಯೆಡು ಗೊಬ್ಬೊಂದು ಉಪ್ಪೇರು. ಎಂಚಿನನೇ ಆಟ ಆದುಪ್ಪಡು ಪಿದೇಡ್ದು ಬುಲಿಪುನಂಚಿನ ಪಾತ್ರ ಉಪ್ಪಡು. ಪಿದೇಡು ಇಡೀ ಪಿದೇಡು ಪೂರ ಬುಲ್ತೊಂದು ಉಪ್ಪೇರು. ಸಮಸ್ಯೆಲು ಮಸ್ತ್ ಆವೊಂದು ಉಪ್ಪುಂಡು. ಬದಲಾವಣೆ ಆವೊಂದು ಪಂದಿತ್ತುಂಡಲ ಅಕಲ್ನ ಉಲೈಡ್ ಇಂದೇ ಉಪ್ಪಡು ಪನ್ಪೇರು. ನಿಕಲ್ನ ಉಲೈಡ್ ಇಂಚಿನನೇ ಉಪ್ಪಡು. ಇಂದು ಪೂರ ಬೇಹದ್ದುದ ಆಟ. ನಿಕಲ್ನ ನಮ್ಮ ಮನಸ್ಸುಡು ಎಂಚ ಉಪ್ಪೊಡು ಇಂದು ಪೂರ ಬೇಹದ್ದುದ ಆಟ. ಇಂದೆಟ್ ದಾಯೆಗ್ ನಮ ಇನ್ವಾಲ್ವ್ ಆವೊಡು, ಇಂದು ದಾಯೆಗ್ ನಮ್ಮ ಮನಸ್ಸು ಅಡೆಕ್ ಹೋಗೋನೋಡು ಅಗತ್ಯ ಇಜ್ಜಿ. ಇಂದು ಬೇಹದ್ದುದ ಆಟ. ಇನಿ ಎಲ್ಲನ ನಾಶ ಆಪುಂಡು. ಅಪಗ ಈ ಆಟೊ ನಮ್ಮ ದಾಯೆಗ್ ತೂವೊಡು ಅಗತ್ಯ ಇಜ್ಜಿ. ನಮ್ಮ ಆಟನೇ ಬೇತೆ ಉಂಡು. ಅಪಗ ನಮ ಈ ಹದ್ದುದ ಆಟೊನು ತೂಪುನ ಅಗತ್ಯ ಉಂಡಾ ಅಗತ್ಯ ಇಜ್ಜಿ. ಅಪಗ ಆಟ ಪಂದ್ ತೆರಿಯುನೆಡ್ದವರ ಮಲ್ಲ ಸಮಸ್ಯೆಲ ಹಗೂರಾದ್ ಬಿಡ್ಪುಂಡು. ಅಪಗ ಸಮಸ್ಯೆ ದಾದ ಆಪುಂಡು ವೃದ್ಧಿ ಆಪುಜಿ. ಅವು ಟೆನ್ಷನ್ ರೂಪಡ್ ಬರ್ಪುಜಿ, ಬಿ ಪಿ ರೂಪಡ್ ರೇಸ್ ಆಪುಜಿ, ಅತ್ತಂಡ ಖಿನ್ನತೆ ಬರ್ಪುಜಿ, ಬೇಜಾರಾಪುಜಿ. ಅಪಗ ದಾದ ಆಪುಂಡು ಅವು ಮಸ್ತ್ ಹಗುರ ಆಪುಂಡು. ನಂಕ್ ಸಂಗತಿ ಗೊತ್ತುಪುಜಿ, ನಿಶ್ಚಿಂತ ಆದುಪ್ಪ. ಮಾತಾ ಕಡೆಟ್ಲ ಅಲ್ಲೋಲ ಕಲ್ಲೋಲ ಆಂಡಲ ನಮ ನಿಶ್ಚಿಂತ ಆದುಪ್ಪ. ಕಾರಣ ಮಾತಾ ಜ್ಞಾನಲು ಗೊತ್ತುಪ್ಪುಂಡು, ಮಾತಾ ರಹಸ್ಯಲು ಗೊತ್ತುಪ್ಪುಂಡು. ಅಕ್ಲೆಗ್ ಮಾತ್ರ ಈ ಸ್ಥಿತಿಟ್ ಉಪ್ಪೆರೆ ಸಾಧ್ಯ ಆಪುಂಡು. ಸ್ಲೋಗನ್ ಏರು ಸದಾ ಪ್ರಸನ್ನಾದುಪ್ಪೆರ ಅಕುಲೇ ಪ್ರಶಂಸೆಗ್ ಪಾತ್ರರಾದುಪ್ಪೆರು. ಪ್ರಸನ್ನ ಎಂಚ ಆಪುನಿ ಪ್ರತಿ ಸಮಯಡ್ಲಕುಲು ಯೋಗಿ ಅತ್ತಂಡ ಜ್ಞಾನ ಅತ್ತಂಡ ಅಕುಲು ಸೇವೆಡ್ ಪ್ರತಿ ಒಂಜೆಟ್ಲ ಖುಷಿಟ್ ಉಪ್ಪೆರ್ ಅಕುಲು. ಅಕುಲೇ ಮಾತೆ ಪ್ರಶಂಸೆ ಮಾತೆರ್ನ ಪ್ರಶಂಸೆಗ್ಲ ಪಾತ್ರ ಆದು ಬಿಡ್ಪೆರು. ಅಚ್ಚಾ, ಓಂ ಶಾಂತಿ.